ರಿಸೆಪ್ಷನ್ ಮುಲ್ಪ ರಿಸೆಪ್ಷನ್ ಸ್ಟಾರ್ಟ್ ಆಪುಂಡು ಎಂಕ್ಲ ಸುವಾಗುಲ್ಲೇರು ಪಕ್ಕು ಪಿದೈಪೇರು ಎಂಕ್ಲ ಪ್ರಕಾಶ್ ನನ್ನ ಬರೋಡ ಹತ್ರ ಜನಕ್ಕುಲು ಜನ ಬೈಜೇರು ವನಸ್ ಆಪುಂಡು ಎಂಕ್ಲ ಪೂರ ವನಸ್ ಮಲ್ತೊಂದುಲ್ಲ ಈ ಜನ ತಿನ್ನೊಂದುಂಡು ದಾದಂದು ಗೊತ್ತಿಜಿ ಪೂರ ಪಾಡೊಂದುಲ್ಲೇರು ತಿನ್ನೊಂದುಲ್ಲೇರು ಕೆಲವು ನಮ್ಮನೆ ತಿಂದು ಪೂರ ಉಂಡು ಅವು ಅಲ್ವ ಬೊಕ್ಕ ಒಂದು ವಡೆ ಇಡ್ಲಿ ಬತ್ತನ ಇಡ್ಲಿ ಈ ಜನ ಬಂಜಿದುಳ ಉಂಡು ಇತ್ತೆ ಅಂಚ అందులో ಒಂಜಿ ಫುಡ್ ಬಾರಿ ಟೇಸ್ಟ್ ಉಂಡು ಬರ್ತೀನಿ ತಿನ್ನೋ ಒಂದೇ ಪುಣಿ ಪಾಡ ತಿನ್ಪಿ ನಿಂಗೆ ತಿನ್ಪ ನನ್ನ ವೀಡಿಯೋ ಮಿನಿ ತಿಂತಿರಲ್ಲ ವಿಶಿಂಗ್ ಬತ್ತು ಎಂಕಲು ಬುರ್ದು ಬಲಿ ಬಿಡ ಮುಲು ಇರೇನು ತಿನ್ಕ ತುಕ ತಿಂಚ ಉಂಡು ಬೊಕ್ಕ ತುಕ ತಿನಿಯರಿಂದೇ ಬೈದಲಕಾತನು ಬಿ ಅದೇ ಪಕ್ಕಣ್ಣ ತಿನಿಯರ್ ತಿನಿಯರೆ ಬಂದೇ ಬೈದಲಕಾತು ನಾನ್ ವೆಜ್ ನಾನೊಂದು ಏತು ಬಂಗ ಬೈದ ಬಂತು ಇನ್ನು ಕಾಂಡೆ ಪೂತ ಕರಕ್ಕದು ಇನ್ನು ನಾನ್ ವೆಜ್ ಖಾಲಿ ಉಪ್ಪಿ ನೀರು ತಿನ್ಕೊಡು ಎಲ್ಲೇ ಫೋನ ಕೊಲ್ಲ ತಿನ್ನೋಡ ಆತ ಇನ್ನಿದಲ್ಲ ತಿಂಗಳಿಗೆ ವೆಜ್ ಇದೆ ಸುಗದ್ದು ಪಲಾವು ಏತಿತ್ತು ಪಲಾವು ದೊರ್ತದೆ ಪಲಾವು ದೊರ್ತದೆ ಈಗ ನನಗೆ ಸಮ ತಿಂತೀನಿ ಪಲಾವು ಎಂತ ಎಂಗೆ ಒಂಜಿ ಸೈಡ್ ಅಕ್ಕಿರ ತಿಂದರೆ ಬಟ್ ವೆಜ್ ಅನ್ನು ಸೂಪರ್ ಅತ್ಯ ஒரு மினிட் ஒரு மினிட் பண்ணத்த ಎಂಜಿನ ಜಲ್ಲಿಗುಡ್ಡದ ಇಬ್ರಾಯ ಕಡೆ ಆತಿರ್ನ ಅಂದೆ ಪಕ್ಕನ ಇರ್ನ ಅಸಿಸ್ಟೆಂಟ್ ಮೂಲು ತಮಿಳ್ ತಮಿಳ್ನಾಡು ಬರ್ತದೆ ಅವ್ಳು ಫೋಟೋ ತೆತ್ತೊಂದುರ್ಲೆ ஒரு மினிட் ஒரு மினிಟ್ பண்ணೊಂದುರ್ಲೆ ಫ್ರೆಂಡ್ಸಿಗೆ ಮಕ್ಕಳು ಕ್ಲೋ ಪೂರ ಫಂಕ್ಷನ್ ಮುಗಿಯರ ಮಕ್ಕಳು ಬರೋದುರ್ಲೆ ತುಲೆ ಪೂರ ಪೂರ ಜನ ಖಾಲಿ ಆಗ್ತದೆ ಮಕ್ಕಳು ಇತ್ತೆ ಬರೋದುರ್ಲೆ ಇದೆಲ್ಲ ಮಾತ ಮುಗಿಬಕ್ಕ ಬರೋದುರ್ಲೆ ದಾದಾ ಅನ್ಪರ್ ಆತೆ ಏತ್ಲೆ ಎತ್ತನೆಲ್ಲ ಆತೆ ಹಾಕು ಈ ಜಾಕಡೆ ಇತ್ತೇರು ಪೂರ ಓಕೆ ಮಾನೆ ಎಸ್ ಹಾಂ ಕೈತಲ್ ಬಲ್ಲಿಗೆ ಕೈತಲ್ ಬಲ್ಲಿ ಕೈತಲ್ ಬಲ್ಲಿ ಕೈತಲ್ ಬಲ್ಲಿ ಇರುವ ಪಿನ್ನದಾಗ್ಲಿ ಇರುವ ಇರುವ ಪಿನ್ನದಾಗ್ಲಿ ಯಾನತ್ ಈ ಜನ ಬನ್ನಿ ರೆಡಿ ತೆಲಿಕೆ ಪಡೆ ಇತ್ತ ರೂಮ್ ಕೊಡ್ತೇರು ಸೂಪರ್ ಎ ಸಿ ರೂಮ್ ಮಲ್ತ್ ಕೊಡ್ತೇರು ವ್ಯವಸ್ಥೆ ಭಾರಿ ಶೋಕ್ ಮಲ್ದೇರು ಸೂಪರ್ ವೈಕ್ಲ ಕಮ್ಮಿ ಮಲ್ತಿದ್ದಾರೆ ಎಂಕ್ಲೆಗ್ ರಿಸೆಪ್ಷನ್ ಕಾರ್ಯಕ್ರಮ ಪೂರ ಪೊರ್ಲು ಡ್ಯಾಂಡ್ ಎಂಕುಲು ತಿರುವನವೆಲ್ಲಿಡು ತಿರುವನ್ ತಿರುನೆಲ್ವೆಲ್ಲಿ ತಿರುನೆಲ್ವೆಲ್ಲಿಡು ಉಲ್ಲ ಅಂಚ ಇನಿತ ರಿಸೆಪ್ಷನ್ the function ಆದ ಎಂಕುಲು ಒಂಜಿ ರೂಮ್ ಬೈದ ಸೂಪರ್ ರೂಮ್ ತುಲೆ ಆಜನ ಒಂಜಿ ತುಲೆ ಅವ್ಲು ಸೇಸೆ ಸಾಯನ ಸಾವು ಕೇರಳದಲ್ಲಿ ಬೈದಿ ದನಿಕುಲು ಅಂಚ ಬೊಕ್ಕ ಎಂಕುಲು ಇತ್ತೆ ಅಂದೆ ಮೇರ್ಲ ಬತ್ತೇನೆ ಎಂಕ್ಲೆಗ್ ರೂಮ್ ದ ಪೂರ ವ್ಯವಸ್ಥೆ ಮಲ್ತನೆ ಎಂಕ್ಲೆನ ಯಜಮಾನ್ರು ಅಂಚ ಬಾರಿ ಖುಷಿ ಆಯ್ತು ಬಣ್ಣಗ ಎಂಕುಲು ಮುಲ್ಪದ ಒಂಜಿ ಯಾನ ವೇಕಡ್ ಪಂಡೆ ಎಂಕುಲು ಪಣೋಡಾಯಿನ ವಿಷಯ ದಾದ ಬಣ್ಣಗ ಎಂಕುಲು ಶೂಟ್ ಬೈದಿನಿ ಫೋಟೋಗ್ರಫಿ ಎಂಕುಲು ನಮ್ಮ ಮೇರ್ನ ಒಂಚೂರು ಮಾಡಿ ಇಂಚು ಬಲ್ಲಿ ದುಂಬೆ ಮುಲ್ ಹತ್ತನೆ ತಪ್ಪದು ಮೇರೆ ಪ್ರಕಾಶ್ ಬೇಕಲ್ ಬಂದು ಬೇಕಲ್ ಪ್ರಕಾಶ್ ಬೇಕಲ್ ಫೋಟೋಗ್ರಫಿ ಅದೇ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಪ್ರಕಾಶ್ ಬೇಕಲ್ ಫೋಟೋಗ್ರಫಿ ಅಂದು ಅದನ್ನ ಶೂಟ್ ಬೈದಿನಿ ಅಂಚೆ ನಾನು ವಿಡಿಯೋಗ್ರಾಫಿ ಬೈದಿನಿ ಎಂಕುಲು ಮಸ್ತ್ ವೆಡ್ಡಿಂಗ್ ಪಾಪ ಐತು ಎಂಕ್ಲೆಗ್ ನೆನಪು ಒರಿಯುನಿ ಬಾರಿ ಕಮ್ಮಿ ಕೆಲವೊಂಜಿ ಇಂದಿಟ್ಟು ಅಂಡ ಎಂಕುಲು ನೆನಪು ದೀಪುನಂಚಿನ ಒಂಜಿ ಕೆಲವು ಸನ್ನಿವೇಶ ನಡಪುನ ವನ್ನಗ ಇನಿತ ಒಂಜಿ ಪಾರ್ಟಿದ ಬಗ್ಗೆ ಪಂಡುಂಡ ಎಂಕ್ಲೆಗ್ ಎಂಕುಲು ಯಾಪಲ ಮರಪರೆಜ್ಜಿ ದಾಯ ಪನ್ನಂಡ ಎಂಕುಲು ಫೋಟೋಗ್ರಫಿಗೆ ಬತ್ತುಂಡಲ ಎಂಕ್ಲೇನ್ ಫೋಟೋಗ್ರಾಫರ್ ಬಂದು ತೂತಿಜಾರ ಅಕ್ಲ ಫ್ಯಾಮಿಲಿ ಲೆಕ್ಕ ತೂತೇರು ಯಾಕಂದ್ರೆ ಬಸರ್ ದಿಂಚ ಇಡೇ ಮುಟ್ಟಲ್ಲ ಇಡೇ ಮುಟ್ಟಲ್ಲ ಎಂಕ್ಲೆ ಒಂಜಿ ರೇಟ್ ಮಲ್ತ ನೋಡತ್ತೆ ಅವು ಇಲ್ಲದಕ್ಲೇನ್ ಎಂಚ ತೂಪ ಅಂಚನೆ ಎಂಕ್ಲೇನ್ ತೂತೇರು ಪರೋಟಲ ಅಲೆ ಪಿರ ಪರೋಟಲ ಚಿಕನ್ ಕೊಡ್ತು ಕಡಪದಂದೆ ಹುಲ್ಲೇರು ಹುಲ್ಲು ಯಜಮಾನ್ರು ಎಂಗ್ಲೇನ್ ಪೂರ ಅಡ್ಡ ಸೂಪರ್ ಎಂಕಿಲ್ನ ಮುಲ್ತ ಕೇರಳದ ಈ ಸತಿದ ಟೂರು ಸಾರಿ ತಮಿಳ್ನಾಡು ಕೇರಳ ತಮಿಳ್ನಾಡ್ದ ವೆಡ್ಡಿಂಗ್ ಬೈದನ ಶೂಟ್ ಬೈದನ ಎಂಕುಲು ಮರಪೆರಜಿ ಅವ ಪಂಡೈತೆ ನೆನಪುಡು ಒರುವಿನ ಬಾರಿ ಕೆಲವೊಂಜಿ ಕಮ್ಮಿ ಅಂಚಿನ ಮಾತ್ರ ನೆನಪುಡು ಅಂಚಿನ ಎಂಕ್ಲೆ ನೆನಪುಡು ಒರಿವಿನ ಅಂಚಿನ ಒಂಜಿ ಪಾರ್ಟಿ ಬನ್ನಾಗ ಎಂಕ್ಲೆಗ್ ನಮ್ಮ ಜಲ್ಲಿಗುಡ್ಡೆ ಓ ಫ್ಯಾಮಿಲಿ. ಭಾಸ್ಕರ ಶೆಟ್ಟಿ ಬೊಕ್ಕ ಅರ್ನ ಫ್ಯಾಮಿಲಿ ದಕ್ಲೆ ಎಂಕ್ಲು ಮಸ್ತ್ ಮಲ್ಲ ಒಂಜಿ thanks ಪನ್ಪ ದೇವನಾಗ. ರಚನೆ ಶೆಟ್ಟಿ. ಆ ಬ್ರೈಡ್ ಎಂಕ್ಲ ರಚನಾ ಶೆಟ್ಟಿ ಆರ್ ಸಿಸ್ಲ ಎಂಕ್ಲೆ ಎಡ್ಡ ಸಪೋರ್ಟ್ ಮಲ್ದೊಂದೇರು. ಅಂಚನೆ ಎಂಕ್ಲು ಮರಪೆರೆ ಇಜ್ಜಿ ಮುಕ್ಲೇನೆ ದೇವನ ಇಲ್ಲದ ಇಂಚಿಪಾದ ಮದಿಮೆಯರ ಎಂಕ್ಲ್ನ. ಅಂಚಾದ್ ಎಂಕ್ಲೆ ಬಾರಿ ಖುಷಿ ಅಂದ್ ಎಂಕ್ಲೆ ನಕ್ಲೆ ಇಲ್ಲದಕ್ಲೆ ಲಕ್ಕನೆ ತೂತಿರ ಅವು ಒಂಜಿ ಎಂಕ್ಲೆಗ್ ಮರಪೆರೆ ಜೋಲ್ಲ. ಅಂಚಾದ್ ಮೇರೆ ಶರತನ್ನೆ ಬಂದು ಉಸ್ತುವಾರಿ ಮೇರ್ನ. ಉಸ್ತುವಾರಿ ಉಸ್ತುವಾರಿ ಸಚಿವರು ಎಂಕಲ್ನ. ಅಂಚ ರಾಮ್ ಶೆಟ್ರ, ಎಂಕಲ್ನ ಕಲಾಶ್ರೀದ ಸಾರಥಿ ರಾಮ್ ಶೆಟ್ರ್ ಉಲ್ಲೇರು. ರವಿ ಶೆಟ್ರ ನಮಗೆ ಮಿಜಾರ್ ಅರ್ನ ಕ್ಲೋಸ್ ಫ್ರೆಂಡ್, ಎಂಕಲ್ನ ರಮೇಶನ ಕ್ಲೋಸ್ ಫ್ರೆಂಡ್ ಮೇರು. ಎಂಕ್ಲೆಗ್ ನೀ ಪೂರ ಬೋಡಾಪುನ ವ್ಯವಸ್ಥೆ ಮಲ್ತನಾರು. ಅಂಚನೆ ಎಂಕಲ್ನ ಉಸ್ತುವಾರಿ ಸಚಿವರು. ಅಂಚ ಪಕ್ಕನ ಇನ್ನಿತ ಲಾಗ್ ಗಂಡಿಂಗ್ ಕೊರ್ಕತ ಪ್ರಕಾಶ್ ಬೇಕಲ್ರ. ಅಂಚಾದ ಎಂಗ್ಲ ವೆಡ್ಡಿಂಗ್ ಅಂಡ್ ಕೊಡಬತ್ತದು ಇನಿ ವೆಡ್ಡಿಂಗ್ ಅಂಡ್ ಇತ್ತೆ ನೈಟ್ ರಿಸೆಪ್ಷನ್ ಅಂಡ್. ಅಂಚಾದ ಎಂಕುಲು ಇನ್ನಿತ ಲಾಗ್ ವೆಡ್ಡಿಂಗ್ ಎಂಡ್ ಕೊರೊಂದುಲ್ಲ, ಎಂಡ್ ಮಲ್ತೊಂದುಲ್ಲ. ಟಾಟಾ, ಬಾಯ್, ಗುಡ್ ನೈಟ್.